ನಮಸ್ತೆ ಮಾತೆರೆಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ ಪಂದೊಂದು ಇನಿತ ದಿನ ಶುರು ಮನ್ಪುಗ. ಇನಿ ಎನ್ನ ಮಗಲೇನೊಂಜಿ ಚೂರು ಎಂಕ್ ಬೇಲೆ ಮಂತಿತ್ತಲ್. ತೂಲೆ, ಮೂಲು ಕಾಟೆಡ್ ಇಂದೆ ಫುಲ್ಲು ಪಾಡ್ದಿತ್ತಲ್. ಎಂಚಿನ ಗೊತ್ತುಂಡೆಂದು? ಬಿಸ್ಕೆಟ್ದ ಪೊಡಿ. ಎಂಕ್ ಅಲ್ಪ ಅಮ್ಮನ ಅಮ್ಮನಲ್ತ ಕನ ಇದನ್ನ ಗುಜ್ಜೆ ಎತ್ತಂಡು ಮೂರಿಯರೆ. ಅಂಚ ಐನ್ ಮೂರು ಒಂದಿತ್ತೆ. ಬಿಸ್ಕೆಟ್ ತಿನ್ನುವಲ್ಲ ತಾ ಅಂದು ಕೊಡ್ತೀನಿ ಕೈಟ್ ಪ್ಲೇಟೆಡ್. ತುಲೆ, ಪ್ಲೇಟೆಡ್ ಒಂಜಿ ಚೂರು ಪತೊಂದಲ್. ತುಲೆ, ಪೂರ ಬಿರ್ಕದಲ್. ದಾದೆ ಇರ್ನ ಅವಸ್ಥೆ? ಆ ದಾದೆ, ಎಂಚಿನೊಂದು ಬೇಲೆ ಮನ್ಪು ನೀರು? ಆ ಎನ್ನ ಗುಜ್ಜೆ ಪೂರ ಮೂರ್ದಾಂಡು. ತುಲೆ, ಅದೊಂತೆ ಮಲ್ಲ ಮಲ್ಲನೆ ಮೂರ್ನಿಯಾನ ಗಸಿ ಮನ್ಪುಗ ಅಂದ್ ಅಕ್ಕಿಂಚ ಮೂರ್ನಿಯಾನ. ಬೊಕ್ಕೊಂತೆ ಸ್ಲೈಸ್ ಮೂರ್ದೆ. ತುಲೆ, ಮುನು ಅಂಚ ಮೂರ್ದೆ. ಕಾಯ್ಪೆರೆ ನೆನ್ನೆ ಎಂಚ ಕಾಯ್ಪುನಿ ಅನ್ನಿಕ್ಲೆ ಪನ್ಪೆ. ಗುಜ್ಜೆ ಕಾಯ್ಪುನಗ ಒಂಜಿ ಚೂರು ಇಂಚ ಸಿಕೆ ಬರೋಡು. ಇಂದು ಹೊರ ಸಿಕೆ ಬರ್ಪಲೆ ದಾಯೆ ಪಂಡ ಅವು ಶೋಕು ಕಾಯಿಂಡು. ಬೊಕ್ಕ ನೆಕ್ ದಾದ ಮಾತ ಪಾಡೋಡು ಪಂಡ, ಅದೇ ಮುಂಚಿ ನಿಕ್ಲೆ ಖಾರ ಬೋಡ್ನ ಒಂಚೂರು ಖಾರ ಪಾಡ್ಲೆ ಜಾಸ್ತಿ. ಎಡ್ಡೆ ಆಪುಂಡು ಖಾರ ಜಿಂಜ ಜಾಸ್ತಿ ಪಾಡ್ನ. ಒನಸ್ ಮನ್ಪುನಗ ತಿನಿಯರೆ ಶೋಕ ಆಪುಂಡತೆ. ಬೊಕ್ಕ ಅಂದೆ ಒಂತೆ ಬೊಳಂತೆರಿ ಪಾಡ್ಲೆ. ನಿಕ್ಲಾಲು ಅರಿತ ಪೊಡಿ ಇತ್ತನ, ಬೊಳಂತೆದ ಪೊಡಿ ಇತ್ತನ ಅವುಲು ಆಪುಂಡು. ಯಾನ್ ಬೊಳಂತೆನೆ ಪಾಡೊಂದುಲ್ಲೆ. ಸೊಲೆ, ಈತ್ ಬೋಡು ಬೊಳಂತೆರಿ. ಒಂಜಿ ಯಾನ್ ರಡ್ಡ್ ಮೂಜಿ ಸ್ಪೂನ್ ದಾತ್ ನೆಕ್ ಬೊಳಂತೆ ಪಾಡ್ದಿತ್ತಿತ್ತೆ. ಎನ್ ಪೂರ ಪಾಡ್ಗ. ಬೊಳಂತೆ ಪಾಡ್ನ ಶೋಕು ಪಚ್ಚಿಲ್ ಐತ ಪತ್ತುಂಡು. ಐಕ್ ಸಲದ ಒಂಜಿ ತುಂಡು ಇಂಗ್ ಪಾಡ್ಲೆ. ಇಂಗ್ ತುಲೆ, ಇಂಗ್ ಪಾಡ್ಲೆ ಒಂಜಿ ಚೂರು. ನೆನ್ನ ಪಾಡ್ದು ಗ್ರೈಂಡ್ ಮನ್ಪುಗ. ಬೊಕ್ಕ ಬೋಡ್ನ ಒಂಜಿ ಚೂರು ಪುಳಿ ಪಾಡೊಲಿ. ಯಾನ್ ಲಿಂಬೆ ಪುಳಿ ಪುಂಟು ಎಂದ್ ಪುಳಿ ಪಾಡುಜಿ. ಯಾನ್ ಲಿಂಬೆ ಪುಳಿ ಪಾಡುವೆ. ಲಿಂಬೆ ಪುಳಿ ಏತ್ ಪಾಡುವೆ ತೂಪ ನಿಕ್ಲೆಗ್. ಮತ್ತೆ ಈತೆ ಯಾವು. ಎನ್ನ ಮಗಲೆನ ಮೂಲು ಬೇಲೆ ಒಂದುಂಡು, ತೋಜುಂಡೆ ಕೈ ನಿಕ್ಲೆ. ಮೂಲು ತುಲೆ, ಬತ್ತದ ಇಡೇಟ್ ಉಂತುದಲ್. ಅಂಚ ತುಲೆನ ಗ್ರೈಂಡ್ ಮಂತುದಾಂಡ್. ಇತ್ತೆ ನಿಕ್ ಒಂಜಿ ಚೂರು ಲಿಂಬೆ ಪುಂಟು. ಯಾನ್ ಲಿಂಬೆ ಪಾಡೋಡು ಉಂದೆದಾಲ ಇಜ್ಜಿ, ಪಾಡ್ನ ಎಡ್ಡೆ ಆಪುಂಡು, ರುಚಿ ಆಪುಂಡು. ಕೆಲವೆರೆಗ್ ಪುಳಿ ಆತ್ ಇಷ್ಟ ಇಪ್ಪುಜಿ, ಕೆಲವರಿಗೆ ಇಷ್ಟ ಇಪ್ಪುಂಡು. ಅಂಚ ಪಾಡ್ನ ಎಡ್ಡೆ ಆಪುಂಡು, ರುಚಿ ಆಪುಂಡು. ಬೊಕ್ಕ ನೆಕ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಉಪ್ಪು ಪಾಡುವೆ. ಗುಜ್ಜೆಗ್ ಮಾತ ಇಪ್ಪೊಡತೆ ಶೋಕು. ತುಲೆ, ರಡ್ಡ್ ಸ್ಪೂನ್ ಉಪ್ಪು ಪಾಡಿಯಾನಿ. ಬೊಕ್ಕ ಕಾರ್ನ್ ಫ್ಲೋರ್. ಕಾರ್ನ್ ಫ್ಲೋರ್ ಅಂಚೆನೆ ಅರಿತ ಪೊಡಿ ಪಾಡ್ನೆರ್ದಾರ ಪಾಡೊಂದು ಇಜ್ಜಿ. ಆಂಡ ಯಾನ್ ಪಾಡುವೆ, ದಾಯೆ ಪಂಡ ಶೋಕ ಐಕ್ ಪತ್ತುಂಡು. ಅಂಚ ತುಲೆ, ಈತೆ ಪಾಡ್ಯರೆ. ನೆಕ್ ಬೇತೆ ದಾಲ ಪಾಡ್ಯರೆ ಇಜ್ಜಿ. ನೆಕ್ ಈತ್ ಪಾಡ್ದು ನೆನ್ನ ಸೋಕು ಮಂತ್ ಮರಿಪುಗ. ತುಲೆ, ಬೊಕ್ಕ ಮೂಲು ಬೇಯ್ಪದೀತಿನ ಗುಜ್ಜೆ ಉಂಡತಿ, ಐಕ್ ಸೋ ಕೋಟಿಂಗ್ ಮಂತ್ ದೀಕ. ನೆನ್ನು ನಿನ್ನ ಮಾತ ಕೋಟಿಂಗ್ ಮಂತ್ ದೀಪೆ ನನ. ತುಲೆ, ಕೋಟಿಂಗ್ ಮಂತ್ ದೀಯೆ. ಇಂಚ ಶೋಕ್ ಮಂತ್ ಕೋಟಿಂಗ್ ಮಂತ್ ದೀಲೆ. ಒಂಜಿ ಅರ್ಧ ಗಂಟೆ ದೀಲೆ. ಅರ್ಧ ಗಂಟೆ ದಿನಾಗ ಈಕ್ ಶೋಕು ಮಸಾಲೆ ಪೂರ ಇಪ್ಪುಂಡು. ಬೊಕ್ಕ ಫ್ರೈ ಮನ್ಪುಗ. ಹಾಯ್ ಪಲ್ಲೆ ಪಕ್ಲಿಗ. ಹಾಯ್ ಪಲ್ಲೆ. ಹಾಯ್ ಹಾಯ್. ಪಪ್ಪ ಒಲ್ಲೇರು? ಪಪ್ಪ, ಹಾ, ಪಪ್ಪ ಪೋತೇರತೆ ಬೇಲಿಗ. ಅಣ್ಣೆ ಒಲ್ಲೇರು? ಅಲ್ಲ, ಅಣ್ಣೆಲ ಅಲ್ಲ ಪಪ್ಪಲ ಪೋತಿರತೆ ಕಾಂಡೆ. ಇನ್ ಪನ್ಪುನಿ ಅಲ್ ಅಲ್ಡಂಚೆನೆ. ಯಾನ್ ಒಂಜೊಂಜೆ ಪಾತೆರೋಂದು ಇಪ್ಪುನಿ. ದಾಯೆ ಪಂಡ ಅಲ್ಲಿಗೆ ಒಂಜಿ ವರ್ಷ ಎನ್ಮ ತಿಂಗೊಲು ಆಯ್ನಿತ್ತೆ. ಪಾತೆರ್ನ ಟೈಮ್ ಅತೆ. ನಮ್ಮ ಅಂಚೆನೆ ಜೋಕುಲ್ಡ ಹೆಚ್ಚ ಹೆಚ್ಚ ಪಾತೆರ್ನ ಅಕ್ಲೆಗ್ಲ ಒಂಚೂರ ಇನ್ ನಮ್ಮ ನಮ್ಮ ಪಾತೆರ್ನೆ ಅಕ್ಲು ಅರ್ಥ ಮಂತೊನೀರು. ಅಂಚ ಒಂಚೂರು ಚೂರೆ ಪಾತೆರೋಡು ಅಕ್ಲ್ಡ. ಯಾನ್ ಪಾತೆರೋಂದು ಇಪ್ಪುನಿ ಪಗೆಲ್ಡ್. ಬೊಕ ಅಲ್ ಒರ್ತಿ ಅತೆ ಉರುಲಾಪುಂಡು ಅಲೆಗ್. ಅಂಚ ತುಲೆ, ಎಡೆ ತುಲೆ, ಎಡೆ ತುಲೆ. ಅಪ್ಪೋ ಅಪ್ಪೋ, ಹಾಯ್ ಪನ್ಲೆ. ಹಾಯ್ ಬಾಬಾ, ಬಾಬಾ. ಎಡೆ ತುಲೆ, ಎಡೆ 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 ತುಲೆ, ಎಡೆ ತುಲೆ. ಅಕ್ಲೆಗ್ ತುಲೆ. ಇತ್ತೆ ನನ ಎಂಕ್ ಒಂಜಿ ಗುಜ್ಜೆ ಕಡ್ ದೀತೆತ ಐನ್ ನನ ಕಾಯ್ಪೊಡುಂದುಲ್ಲೆ ಆಂಡ್ ಇಂಚ ಮಧ್ಯಾಹ್ನ ಆಂಡ್ ಉಂದಿಜ್ಜಿ ನನ ಏನ್ ಕಾಯ್ಪುಗನೆಪ್ಪೋ ಕಾಯ್ಪುಗನೆ ಗುಜ್ಜೆ ಶೋಕು ಒಯ್ತದನೆ ಇಕ್ ಮಸಾಲೆ ಪೂರ. ಎಣ್ಣೆನೊಂಜಿ ಫ್ರೈ ಮನ್ಪುಗ. ಮುಲ್ತೊಲೆ ಎಣ್ಣೆ ದೀತೆ, ಎಣ್ಣೆ ಕಾಯಿ ಒಂದು ಬತ್ತುಂಡು, ಆಲ್ಮೋಸ್ಟ್ ಕಾಯಿಂಡು. ಕೊಂಜಿ ನಮ್ಮ ಎಣ್ಣೆ ಕಾಯಿಂಡ ಅಂದ್ ಇಂಚ ತೂಂಡ ಗೊತ್ತಾಪುಂಡಲೆ, ಇಂಚ ತೂಂಡ ಕಾಯಿಂಡು ಲೆಕ್ಕವು. ನನ್ನ ಬುಡ್ಕನೆ ಎಕ್ಕೆಂದು ಕಾಯ್ಡು ಕಾಯ್ಡು. ತೂಲೆ, ಇಂಚ ಮಂತಂಡ ಕೋಟಿಂಗ್ ದಾಲ ಬುಡ್ಪುಜಿ ಐತ. ಶೋಕ್ ಪತ್ತುಂಡ ಐಕ್ ಗುಜ್ಜೆಗ್ ತೂಲೆ. ತರಕಾರಿ ಪೂರ ಇತ್ತಂಡ ಅಂದೊಂಜಿ ಸೈಡ್ ಡಿಶ್ ಅದು ಶೋಕ್ ಆಪುಂಡು ಮಾತ್ರ. ತುಲೆ, ಮೂಲು ಗುಜ್ಜೆದ ಕಶ್ಪುಲ ಎನ್ನ ಆಪುಂಡು ತುಲೆ. ಯಾನಿನಿ ತರಕಾರಿ ದಾನೆ ಮಂತಿನಿ ಪಂಡ, ಎಲ್ಲ ಶುಕ್ರವಾರ ಅತೆ, ಎಲ್ಲ ಶುಕ್ರವಾರ ಅದು ಯಾನ್ ದಾಲ ಮೀನ್ ತಿನ್ಪುಜಿ. ಬೊಕ್ಕ ಎಲ್ಲ ಒರಿಂಡಲ ಬಂಗ ಆಪುಂಡು ಪಂಡದು ತರಕಾರಿ ಮಂತೀನಿ. ಹೆಚ್ಚಾನ ಒರೋರ ಮೀನು ಮನ್ಪೆ ಗುರುವಾರ, ಒರೋರ ತರಕಾರಿ ಅಂಚ. ಐತೆ ಯಾವ ಒಂದು ಫ್ರೈ ಆಯ್ನ ಒಂಚೂರು ಸಿಕ್ಕ ಬರ್ಪತತೆ ನಮ್ಮ ಕಾಡು ಅಂಚ. ಒಂದು ಯಾವ ಕಂಚಿಂದಲ ಎಡ್ಡೆ ಆಪುಜಿ ತುಲೆ. ಫ್ರೈ ಶೋ ಕಾಂಡ ತುಲೆ. ತುಲೆ, ಎಂಚ ಆತನ ಪನ್ಪೇನ ಹೆಚ್ಚುಂಡು ಮಾತ್ರ. ಪೊತ್ತು ನೆಡ್ತೀನಿ ಅಪ್ಜಿ. ಒಂದು ಎಲ್ಲೇ ಪೀಸ್ ಉಂಡು ಮುಳ್ಳು ತಿಂತೋಜ್ ಪಾವಿನಿಕ್ಲೆ ಬಾರಿ ಬಿಚ್ಚು ಉಂಡು. ಎಡ್ಡೆ ಆತನು. ನಿಕುಲ್ಲ ಐತೆ ನನ್ನ ಗುಜ್ಜೆದ ಟೈಮ್ ಅದೇ ನಿಕುಲ್ಲ ಮಂತದ ತಿನ್ಲೆ ಇಂಚೆನೆ ಶೋಕ್ ಆಪುಂಡು. ನೆಕ್ ಯಾನ್ ಐಕೆ ಕಾರ್ನ್ಫ್ಲವರ್ ಪಾಡ್ದಿನಿ, ಅವು ಸರಿ ಪತ್ತುಂಡು ಕಾರ್ನ್ಫ್ಲವರ್ ಪಾಡ್ನ. ಇಜ್ಜಿನ ಅರಿತ ಪೊಡಿ ಅಂಡ ಕೆಲವೊರೊರ ಎಣ್ಣೆಡೆ ಪತ್ತುಂಡು ಅಡೆಗೆ ನಮಕ್ ಕಾಯ್ತದ ಸರಿ ಲಕ್ಕುಜವು, ಗುಜ್ಜೆ ಸರಿ ಇಂದು ಆಪುಜಿ. ಐಕೆ ಯಾನ್ ಕಾರ್ನ್ಫ್ಲವರ್ ಪಾಡ್ನಿ ಅಂಚ. ನನ ಎಂಕ್ ಎಂಕ್ಲೆನ ಬಾಲೆಗ್ಲ ರಡ್ಡ್ ರಡ್ಡ್ ವನಸ್ ಮನ್ಪೊಡು, ವನಸ್ ಮನ್ಪುಗ ಅಂದ್. ಅಲ್ಪ ಮಿತ್ತ್ ಕುಕ್ಕುದಿತ್ತೊಂದಿತ್ತೆರ್ಗೆ ಅಂಚ ಆತ್ಲೆ. ಈತ್ ಕುಕ್ಕು ತಿಕ್ಕಂಡು ಸುಣ್ಣೆ ಉಂಡು ಮಾತ್ರ ನೆನ್ ತೂವೊಡು. ಅಂಡ ಉಪ್ಪಡ್ ಪಾಡೊಡು ಅಂಚ. ಎಡ್ಡೆ ಈತ್ ಈತ್ ಮಲ್ಲ ಕುಕ್ಕು ಉಪ್ಪಡ್ ಪಾಡ್ಯೆರ್ ಮಾತ ಶೋಕು ಆಪುಂಡು ತೂಲೆ. ಕಾಯಿ ಕಾಯಿ ಕುಕ್ಕು ಅಂಚ. ನೀರು ಬರೋನುಂಡು. ಸಾಂಬಾರ್ ಬಳ್ಳಿದ ದೈ ತೂಲೆ, ಚಿಗುರದು ಚಿಗುರು ಚಿಗುರು ಬರೋಂದುಂಡು ಐಟ್. ನೀರೆಲ್ಲ ಅಂಚ ಬೂರುಂಡು ಅಂಚಿನ ಪೈಪ್ ಆಂಡ ತುಲೆ ಇತ್ತೆ ಬಯ್ಯಡ್ ನೀರು ಬರುವುಂದುಂಡತೆ ಅಂಚ ಎಂಕ್ಲೆ ದಿಂಜ ತೋಟದಲ ಇಜ್ಜಿ ಒಂತೆ ಕಂಗದೈ ಐತ ಮುದೇಲಿಗೆ ಬೂರೊಂದಿಪ್ಪುಂಡವು ನೀರು ತುಲೆ ಒಂದು ನೆತ್ತ ಜಮನೀರಲ್ದ ದೈ ತುಲೆ ಎಲ್ಲಿ ಎತ್ತಂಡೆ ನನ್ನ ಹಸ್ಬೆಂಡ್ ಎಲ್ಲಿ ಬಿತ್ ಬಿತ್ತು ಪಾಡ್ದಿನ ಒಂದು ಈತ್ ಮಲ್ಲ ಅಂಡು ತುಲೆ ಮೂಲೊಂಜಿ ರಂಬುಟಂದ ದೈ ತಿಂದುಂದು ಒಂದೊಂಜಿ ಇಂದೊಂದು ಅವೊಂದು ಚಿಗುರೊಂದು ಬರೋದುಂಡು ತುಲೆ ನಾನು ಐಕ್ ಒಂಜಿ ನೀರು ಪತ್ತದ ತುಲೆ ಗೈಸ್ ನಿಕ್ಲೆಗ್ ಕೇಣು ಸ್ವರ ಕೂಂಡು ತುಲೆ ಕೋಗಿಲೆ ಬುಲ್ತೋಂದುಂಡು ಕೇಂಡೆ ಅವಲೊರಿ ತಿರ್ತು ಬಾಲೆಲ್ಲೆ ಆಯ ಇತ್ತಲೆ ಕಾನೆ ಬುಲಿಪುಂಡು ಅಪಗ ಅವು ಜೋರು ಬುಲಿಪುಂಡು ಅಲೆ ಅಲ್ಪ ಕೋಗಿಲೆ ಬುಲಿಪುಂಡು ತುಲೆ ಇತ್ತೆ ಬೇಲೆ ಪೂರ ಆಂಡ್ ಬೇಲೆ ಪೂರ ಅದು ಕುಲೊಂದಿನಿ ಬೊಕ್ಕ ಈ ವಿಡಿಯೋ ಉಂತಾಗಂದೆ ಇಂಥ ವಿಡಿಯೋ ಈತೆ. ಇಂಥ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.